ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿ ಎಂಕಲ್ನ ಕುಟುಂಬದಲ್ಲಿ ನಡಿಪಿದ್ದಾಡೊಂದಲ್ಲ ಬಲೆ ಏತ್ ವೀಡಿಯೋ ಕ್ಯಾಪ್ಚರ್ ಮಾಡ್ಬಾರೆ ಅಪ್ಪಣ ಆತ ವೀಡಿಯೋ ಕ್ಯಾಪ್ಚರ್ ಮಾಡ್ತಾನೆ ಎನ್ನ ಎಂಕಲ್ನ ಕುಟುಂಬದಿಲ್ಲದ ಮಲ್ಪ ಇನಿ ಜಾತ್ರೆ ಕೊಡೆ ಸ್ಟಾರ್ಟ್ ಆತಂಡು ಅಂಚ ತೀರುಜಿ ಎಂಕಲ್ ಬ್ಯಾಂಡ್ ಮಧ್ಯೆಲೆ ಬೊಟ್ಟೊಂದೆ ಹೋಗ್ನಿತ್ತೆ 2 ಜನ ಓಕೆ ಅವಳು ದಿಕ್ಕ ಹೋಗ್ತಿರೋಣ. పోయి తిరుతులే నాన్న ఓళ్ళు డిబిక తిరుతురు పోలే మామూలు పిరావుడు బలిపిల్లి పోలే ಮುಂಚಿದಿಲ್ಲ ಬರಿಟ್ಟು ನಲ್ಲ ತುಪ್ಪ ಪೋಲೇರು ಎಂಕುಲಿತ್ತ ನಾಗನ ಬಣ್ಯಕ್ಕೆ ಹೋಂದುಲ್ಲ ಎಂಕಲು ಇತ್ತೆ ಕುಟುಂಬದ ಇಲ್ಲಡೆ ಬೈದೀನಿ 3 ವರ್ಷಲ ಜಾತ್ರೆ ಹಾಕೊಂಡು ಅಂಚ ಎಂಕುಲು ಈ ಸಲ ಫಸ್ಟ್ ಬರ್ತೀನಿ ಪಂಡ ವರ್ಷದ ಜಾತ್ರೆ ಫಸ್ಟ್ ಬರ್ತೀನಿ ಕೋಡೆ ಸ್ಟಾರ್ಟ್ ಆಗ್ತದೆ ಅಂತಲೇ ನಿಗಲೇ ತೋಚ್ಪೇವ ಪೂರ ಏನು ತೂಲೆ ಕಡೆ போய் ಒಂದು ಎಂಕಲ್ನ ಕುಟುಂಬದ ಇಲ್ಲು ದುಂಬುರ ಚಮಾತ ಬೈದೇರು ಅಕ್ಕ ನನ್ನೆಲ್ಲ ಉಂಡು ತೆಯ್ಯೋಲು ಪೂರ ಬಲೆ ತ್ವಜಪಗ
ರಂಜನ್ ತೋಡಿ ಜಿಲ್ಲೆ ಕೂಡ ಪ್ಲೇಟ್ ಬಂತದೆ ಅಜ್ಜಿ ಕಮ್ಮಿ ಮಂತ್ರಿ ಓಡ್ಲು ಬರ್ತೀವಿ ಅದು ಗಂಟ್ಲ ಗಾಲಿ ಎಲ್ಲ ಹೋಗ್ತದೆ ಇಂಥ ಬಲ್ಲ ಅನೇಕ ದಿಕ್ಕತ್ತೆ पोई ಅಂಕಲ್ ಚಾಪಾರ್ ಪೂಜಾ ತಿಂದ್ರೆ ಮತ್ತೊಂದು ಗೊತ್ತಾ ಮಸ್ತ್ ಜನ ಇರುತ್ತೆ ಅಡೆ போய் ಅಡಿಜ್ಜು ಅಡೆ ಬೋಂಡ ಪೆಟ್ಟು ಮಾಡುವೇರು ಬಲೆ ನಾವು ಜೋಜನ್ನು ಮಿತ್ತದು ಬಲೆ ಪೆಟ್ಟು ಬೂರುಂಡು ಬಲ ಬೇಗಲ ಮಸ್ತ್ ಜನ ಇರುತ್ತೆ ಅಸಲೇಸ ಪೂಜೆ ಉಂಡು ಬೊಕ್ಕ ಪನ್ನವ ಕಟ್ಟುನ ಪ್ರೋಗ್ರಾಮ್ ಉಂಡು ಬೊಕ್ಕ ಸತ್ಯನಾರಾಯಣ ಪೂಜೆ ಉಂಡು ಅಂತೀರು ಗೊತ್ತುಂಟು ಸರಿ ಫ್ಯಾಮಿಲಿ ಪೂರ ಒಂಜೆ ಆಂಬುರೋನಿ ಬೈದಿಜ್ಜಿ ಕೋಟಿಯನ್ನು ಹಾಕ್ತಿದ್ದಾರೆ ಕೋಟಿಯನ್ನು ಬರ್ತಿದ್ದಾರೆ
ಅದು ಅಲ್ಪ ಅದು ಮೂಲತ್ತು ಬಕಾಡಿದ್ದು ಒಣಸ ಜುಮಾತ್ ಗಣಪತಿ ಅಲ್ಪ ಬಂದು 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 ಬರ್ತೇವೆ ತೀರ್ಥಾನೆ ಕಡ್ಕೊಂಡು ಬಲ್ಪಿಗೆ ಉಂಟು ಒಂದು ಮಂಚದಾಗಿ ದೀತಾನೆ ಜುಮಾತಿನ ಮಂಚದ ಸ್ವಲ್ಪ ದೀತಾನೆ ನೀ ಅಂದೇನಾ ಇಲ್ಲ ಎಂಟು ಗೋಡ ಇಲ್ಲಡೆಗಳ ಮೂಲಿ ಅಲ್ಲಿ ದೊಡ್ಡ ಕಡೆ ಹೋಗ್ತಾರೆ ನೀರ ಬರ್ಪಿನತ್ತು ಹಾಗೆ ತೆತ್ತನ್ನು ಅಲಿಬೋದು ಜೋಕ್ರು ಇದ್ದಾನೆ ತೆತ್ತು ಹೋಯ್ದು ಅದು ಕುಟುಂಬದಿಲ್ಲಡೆ ಪೂರ ಪೋದು ಬತ್ತ ಪ್ರೋಗ್ರಾಮ್ ನನಲ್ಲ ಉಂಡು ಎಲ್ಲತ್ತೆಲ್ಲ ನಿಮ್ಮುಟ್ಟ ಇನ್ನು ರಾತ್ರಿ ಮಸ್ತ್ ದೈವದ ಕೋಲಪುರ ಉಂಡು ಯಾನ್ ಬಾಲೆಗ್ಲ ಹುಷಾರಿಚ್ಚಿ ಎಂಗ್ಲ ಹುಷಾರಿಚ್ಚಿ ಅಂಚ ಬತ್ತಿನಿ ಸೀದ ವನಸಾದ ಬೈಯಾಡು 3 ಗಂಟೆ ಆಯ್ತು ವನಸಾನಾಗ ವನಸ್ಪುರ ಅದು ಲೈನ್ ಪಂಡ ಲೈನ್ ಅಂಚ ರಾತ್ರಿ ಕುಲ್ಲರೆ ಬಾರಿ ರಂದೀರು ಬಾಲೆನ್ ಬತ್ತಂದ ಜೊತೆ ಅಂಚ ತೂಕ ಎನ್ನ ವೀಡಿಯೋ ನಿಗಳಿಗೆ ಇಷ್ಟ ಆದಿತ್ತಂಡ ಮಾತೆಲ್ಲ ಲೈಕ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಇರ್ಬೋದು ಚರ್ ಪೂರೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲಿ ಓಕೆ ಬಾಯ್. ರಾತ್ರಿ ದೈವಲ್ನ ಕೋಲ ಸೇವೆ ಪುರ ಇತ್ತಂಡು ಕೋಲ ಪಂಡ ವರ್ಷದ ಜಾತ್ರದ ಒಂದು ಅಂಚ ಆಯ್ಕೆ ಎನ್ನ ಅಮ್ಮನ ಇಲ್ಲದ ಕುಲು ಪೂರ ಇತ್ತೇರವಳು ಅಂಚ ಎಂಕ್ ಉಂತರಾಯ್ಜಿ ಬಾಲೆಗ್ಲ ಎಂಕ್ಲ ಹುಷಾರಿತ್ತಿಜಿಂದೆ ಅಂಚ ಎಂಕ್ಲು ಬತ್ತ ಬೊಕ ರಾತ್ರಿ ಅಡಿ ಎನ್ನ ಅಕ್ಕನ ಮಗಲೊಂದು ವೀಡಿಯೋನು ಎಂಕೋಸ್ಕರ ಪಾಪ ಅಲ್ಲಿ ಶೂಟ್ ಮಲ್ತದೆ ಎಂಕ್ ಕಡಪುರದಲ್ಲಿ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೇನಲೆಗೆ ಈ ಟೈಮ್ಡು ದಪಂಡ ಅಲೆಗ್ಲ ಹುಷಾರಿತ್ತುಜಿ ಪೂರೆರೆಗ್ಲ ವೈರಲ್ ಶೀತ ತೆಮ್ಮ ಕಪ ಪೂರ ಮಸ್ತ್ ಜನಕ್ಕೆ ಅಲೆಗ್ಲ ಮಸ್ತ್ ಜೋರಿ ತುಂಬ್ಕೊಡೆ ಪಾಪ ಮೆಡಿಕಲ್ ಹಿಡ್ದು ಮರ್ತು ಕಂದು ಅವಳು ಸ್ಟೇ ಮಲ್ತದಿತ್ತಲು ಎಂಗೋಸ್ಕರ ಪಾಪ ವೀಡಿಯೋ ತೆತ್ತದು ಎಂಕ ಕಡಪುರದಲ್ಲಿ ಮಸ್ತ್ ಥ್ಯಾಂಕ್ಸ್ ಪ್ಯಾನಲಿಗೆ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತು ದಯಮಲ್ತು ಸಪೋರ್ಟ್ ಮಲ್ಪುಲೆ ದಾಪಂಡ ಎಂಗ್ಳು ಫಸ್ಟ್ ವರ್ಷ ಈ ಜಾತ್ರೆಗೆ ಎಂಗ್ಳು ಪೋತೀನಿ ಎಂಗಲ ಕುಟುಂಬದ ಒಂಜಿ ಗುತ್ತುದ ಇಲ್ಲಡೆ ಓಕೆ ಬಲೆ ಕೋಲ ಎಂಚ ಆತನಂದು ನಿಕ್ಲೆಗೆ ಚೂರು ಯಾನು ವೀಡಿಯೋ ಕ್ಲಿಪ್ ಪಾಡೊಂದುಲ್ಲೆ ಬಲೆ ತೂಕ ಬಲೆ.